ಮಟಿಯ ಬರ್ತದೆ ನಮಗೆ ಪುನಂಬಿ ಇಲ್ಲ ಕಾಪಿದ್ಯ ಸರ್ ಬೊಕ್ಕ ನಮ್ಮ ಅದು ದೇವಸ್ಥಾನ ಪೂರ ಪೋಪಿನ ಒಂಜಿ ಏತ್ ಸರಿ ಇಲ್ಲ ನಂಜಿ ಅಭಿಪ್ರಾಯ ಸರ್ ನಮೈತೆ ಎರೆಮೇಲೆ ಪೋತು ನಮ್ಮ ಮೀದ್ ಅವ್ರು ದರ್ಶನ ಬರ ಮಲ್ತದ್ದು ಬರ್ತದ ಗೋರಿಗೆ ಅಡ್ಡ ಬೋರ್ನ ಒಂಜಿ ಏತ್ ಸರಿ ಅಂತ ಒಂಜಿ ವಿಷಯ ಸರ್. ಓಕೆ ಹಲೋ ಸರ್ ನಮಸ್ತೆ ಧ್ವನಿ ಕೇಳ್ತಾ ಇದೆಯಾ? ಕೇಳು ಸರ್. ಎಸ್ ಸರ್ ಇರ್ನ ಪುದರ್ ಸರ್ ಒಲ್ಪರ್ದು ಸರ್ ಇಂದು ಗೋಪಾಲಕೃಷ್ಣ ಮತ್ತು ಬಂದು ಅಧ್ಯಪಾಳಿ ಬೀಬಲಚ್ಚಿ ದೇವಸ್ಥಾನ ಸರ್. ನಮಸ್ತೆ ಸರ್ ನಮಸ್ತೆ ಪಾತ್ರಲೆ ಸರ್ ಗುರುಪಿದಾಗ ಫಸ್ಟ್ ಗಾದ ಅಡ್ಡ ಬೋರ್ಡ್ ಉಂಟು ಸರ್ ಬೊಕ್ಕ ರಹೀಮ್ ಚಿಲ್ಲರೆಗೆ ಬೊಕ್ಕ ರಡ್ಡಿ ಜನಕ್ಕಳ ಬಾರಿ ಎಡ್ಡೆಂಜಿ ವಿಷಯ ಸರ್ ದೇವಣ್ಣ ಯಾನ್ಲ ಒಂಜಿ ಒಂದು ಅಯ್ಯಪ್ಪ ಗದ್ದದಾರಿ ಆದಿತ್ಯನೇ ನಮೈತೆ ಎರೆಮೇಲೆ ಪೋತು ನಮ್ಮ ಮೀದ್ ಅವ್ರು ದರ್ಶನ ಬರ ಮಲ್ತದ್ದು ಬರ್ತದ ಗೋರಿಗೆ ಅಡ್ಡ ಬೋರ್ನ ಒಂಜಿ ಏತ ಸರಿ ಅಂತ ಒಂಜಿ ವಿಷಯ ಸರ್. ಓಕೆ ಅವನ್ನ ಅವ್ರ ಪನ್ನಲಕ್ಕನೆ ಅವ್ರ ಸಮಾಧಿ ಇತ್ತು ಸರ್ ಅವ್ರನ್ನ ಏರು ಅವರನ್ನ ಇನ್ನತ್ತೆ ಸರ್ ಅಂದ್ ಸಮಾಧಿ ಅದು ಪುಡು ಅದೇ ನಮ್ಮ ಸಮಾಧಿ ಆಯ್ತು ಸರ್ ನಮ್ಮ ಓಲೆ ಮೀತು ಬರ್ತದ ಮಟಿ ಬರ್ತದೆ ನಮಗೆ ಪುನಂಬಿ ಇಲ್ಲ ಕಾಪಿದ್ಯ ಸರ್ ಬೊಕ್ಕ ನಮ್ಮ ಅದು ದೇವಸ್ಥಾನ ಪೂರ ಪೋಪಿನ ಒಂಜಿ ಏತ್ ಸರಿ ಇಲ್ಲ ನಂಜಿ ಅಭಿಪ್ರಾಯ ಸರ್. ಓಕೆ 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 ಅಂಚಿನ ವಿಚಾರ ಬನ್ಪರ ಅವು ಏತ್ ಸಾರಿ ಬನ್ಪ ಪ್ರಶ್ನೆ ಇದೆ ಪಣ್ಣಗ ಅವನು ನಿಮ್ಮ ಮಸೀದಿ ಅದು ಮಸೀದಿ ರಾಜೇಶ ತ್ರಿಪುರ ಸ್ವಾಮೀಜಿ ಅವತ್ ಗುರುತರ ಮಿಲಾಪ ಎಲ್ಲ ಓಕೆ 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 ಎಸ್ ನೆತ್ತ ಬಗ್ಗೆ ಕೇನ್ ಸರ್ ಈ ಎಡ್ಡೆ ಪ್ರಶ್ನೆ ದೇವಣ್ಣ ಗುಂದಿ ಏತ್ ಸರಿ ಬಣ್ಣ ಪ್ರಶ್ನೆ ಇರ್ ಕೇನೊಂದುಲ್ಲ. ಎಸ್ ಸರ್ ಎಸ್ ಸರ್ ಇರ್ಲ ಇರು ಸ್ವಾಮಿ ಪಾಡ್ದಾರತ್ತೆ ಇರ್ ಪೋತಾರ ಅಡೆಗೆ ಸರ್ ಪೊಲೀಸ್ ಎಂಗ್ಲಿಕ್ಕೆ ಅನಿವಾರ್ಯ ಸರ್ ದೇವಣ್ಣ ಎಂಗ್ಲಿಕ್ಕೆ ಎಂಗ್ ಪೋತಿನ ಫಸ್ಟ್ ಟೈಮ್ ಅದು ಸರ್ ಅಪ್ಪಗ ಪೋರೆತ್ತಿನ ಇರೆಗೆ ಅಪ್ಪಗ ಪೋರೆತ್ತಿನ ಎಂಗ್ ಪೋತ ಬೈದ ಎಂಗ್ ಕಿದ್ದೇರ್ದೆ ಸುತ್ತು ಅತ್ತ ನಿನ್ನಕ್ಕೆ ತಾರೆ ದಕ್ಕದ ಬೈದ ತಾರೆ ಎಲ್ಲ ದಕ್ಕದಾರೆ ಅಂದ ತಾರೆ ದಕ್ಕದ ಬೈದ ಬೊಕ್ಕ ಬರ್ನ ಕೇಂದ್ರ ತಾರೆ ದಕ್ಕರೆ ಮೇರ್ ಬಂದಾಗ ರಹಿ ಪೂಜೆ ಬಂದ್ಲಕನೆ ಏನ ಫ್ರೆಂಡ್ ಏನದ ಎಂಗ್ಲೆಡ್ ಮೂರ್ತಿ ಪೂಜೆ ಇಜ್ಜಿ ಬೊಕ್ಕ ಎಂಗ್ಲೆ ತಾರೆ ಪೂರ ದಕ್ಕುನ ಅಂಜಿ ಜೀವಂತಿರೆ ಅಂಜಿ ಎನ್ನ ಫ್ರೆಂಡ್ ಕೇಂದ್ರ ಅಂಚೆ ಅಂತ ಐಕೆ ಆರು ಬಂದರೆ ಯಾನ ಇಡಬಿಟ್ಟಲ್ಲ ಪೋತಿದ್ಯಾನ ಫೋನ್ದಲ್ಲಿ ತಾರೆ ದಕ್ಕುಜ ದರ್ಗಾ ಮಸೀದಿಗೆ ಪೋತಿದ್ಯ ಬಂತೇವೆ. ಓಕೆ ಅಲ್ಪ ಉಲೈ ಪೋತಾರೆ ಉಲೈಪೋರೆಜ್ಜಿ ಸರ್ ಬಿದೇಡ್ ಸುತ್ತಬಾರ ಉಲೈಪೋರೆಜ್ ಜತೆ ಅಲ್ಪ ಕೆಲ ಕೈ ಮುಗಿ ಅಂತಾರೆ ಬೇತಕಲ್ಪುರ ಕೈ ಮುಗಿ ದಡ್ಡ ಬರಂತೆ ಸರ್. ಓಕೆ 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 ಎಸ್ ಸರ್ ಎಸ್ ಸರ್ ಸ್ವಲ್ಪ ಅಡ್ಡ ಒಂದು ಬದಲಾವಣೆ ಅವಳೊಂದು ಇರ್ ಪನ್ಪಿನತೆ ಹೌದು ಸರ್ ಹೌದು ಸರ್ ದಾಯಪನಗ ಅವಳು ಗತಿ ರಹಿ ಮುಚ್ಚಲೇರ್ ಪಣ್ಲಾಗ ಗತಿಸಿ ಹೋದಂತಹ ವ್ಯಕ್ತಿ ಇದ್ದಾಗ ಅವರಿಗೆ ಅಲ್ಲಿ ಪೂಜೆನ ಮಾಡುವಂಥದ್ದು ಅವರಿಗೆ ಅಡ್ಡ ಬೀಳುವಂಥದ್ದು ಇದು ಸರಿಯಲ್ಲ ಅಂತದ್ದು ಬಹುಶಃ ಇರ್ಲ ಪನ್ಪಿನಿ ಅತ್ತೆ ಸರ್. ಅಂತಾರೆ ಓಕೆ ಓಕೆ ಸರಿ ಎನಿವೆ ಸರ್ ಥ್ಯಾಂಕ್ ಯು.